ಯಾನ್ ದೆತ್ತದ 3 ವರ್ಷ ಕರಿಂಡ್. ಯಾನ್ ಬಸ್ಸಿಟ್ ಬನ್ನಗ ಬೂರ್ದು ಬೊಕ್ಕ ಫುಲ್ ಬಿಳ್ಳು ಫುಲ್ ಅಡಿಪೊಡಿತ್ತೆ. ಇನಿ ಒಂಜಿ ಮಾರ್ನಿಂಗ್ ಅವನ್ ಬನ್ನಗ. Hi friends, good morning, welcome back to my YouTube channel. ಇನಿ ಸಂಡೇ, ಇನಿ ದೂರಲ ಪಯರಿಜ್ಜಿ ಇಲ್ಲಲ್ಲಿ. ಇನಿ ಇಲ್ಲಡೆ ಡೈಲಿ ವ್ಲಾಗ್ ಲಕ್ಕ ಮನ್ಪುಗ ಅಂದುಲ್ಲೆ. ತ್ರಿಷಾ ಇಜ್ಜಲ್, ತ್ರಿಷಾ ಪೋತಲ್ಲ ಅಕ್ಲೆನ ಒಂದು ಅಕ್ಲೆನ ಸ್ಕೂಲ್ ಎಲ್ಲ ಸ್ಟಾರ್ಟ್ ಅನ್ನತ, ದಸರಾ ಮತ್ತು ಮುಗಿನತ ರಜೆ, ಅಂಚ ಪೋತಿರು. ಬೊಕ್ಕ ಆಯನ ಆಂಟಿನ ಮಗೆಲ್ಲ ಪೋತೆ, ಅಂಚ ಬೋರ್ ಆಪುಂಡು ಇಲ್ಲಡ್. ಬೊಕ್ಕ ತ್ರಿಷಾ ನನ್ನ ಮಂಗಳವಾರ ಆಂಡ ಬರ್ಪಲ್ ಪಂಡ, ಒಂಜಿ ಬುಧವಾರ ಒಂಜಿ ಎಂಕ್ಲ ಫ್ಯಾಮಿಲಿದ ವೆಡ್ಡಿಂಗ್ ಉಂಡು, ಐಕ್ ಪೋಯರುಂಡು. ಆನಿ ಆನ್ಲ ರಜೆ, ಎಂಕಲ ಪೋಯರುಂಡು. ಎನ್ನ ಕಸಿನ್ನ ಮ್ಯಾರೇಜ್, ಅಂಚ ಮೆಹಂದಿಗೆ ಮತ ಪೋಯರುಂಡು. ಐತ ಮತ್ತ ವ್ಲಾಗ್ ಮನ್ಪುವೆನ್. ಮೆಹಂದಿ ಅವೇ, ಮೆಹಂದಿ ಟ್ಯೂಸ್ಡೇ, ಮ್ಯಾರೇಜ್ ವೆನ್ಸ್ಡೇ. ಮೂಲೆ ಪಾ ಎಂಕಲ ಊರುಡೆ ಮ್ಯಾರೇಜ್ ಒಂಜಿ ಹಾಲ್ಡ್. ಇತ್ತೆ ಅವೇ ಥಿಂಕ್ ಮಂತೊಂದುಲ್ಲೆ, ಮದಿಮೆಗ್ ಓ ಡ್ರೆಸ್ ಪಾಡುನಿ. ಅವು ಒಂಜಿ ಅಂಚನೆತ, ಫ್ಯಾಮಿಲಿದ ಮದಿಮೆ ಬಂದಾಗ ಓ ಡ್ರೆಸ್ ಪಾಡುನಿ, ದಾದ ಪಾಡುನಿ, ಎಂಚ ರೆಡಿ ಆಪುನಿ, ಅವುವೇ ಟೆನ್ಷನ್. ಪೊಂಜೋಕ್ಲೆಗಂತೂ ಜಾಸ್ತಿ. ಅಂಚ ದಾದ ಮನ್ಪುನಿ ಗೊತ್ತುಜಿ. ಚೂರು ಫ್ಯಾನ್ಸಿಂಗ್ ಮತ ಪೋಯರ ಉಂಡಿನಿ, ಚೂರು ಫ್ಯಾನ್ಸಿ ಐಟಮ್ ಮತ ಕನಯರ ಉಂಡು. ಇನಿ ಎಂಕ್ ಓಡೆ ಪೋಯರ್ಲ ಉದಾಸೀನ ಉಂಡು, ದಾದನ ಬೋರ್ ಆವೊಂದುಂಡು. ತ್ರಿಷಾ ಏರ ಮುರಣಿ ದಿಂಚ ಅಕ್ಲ್ ಪೂರ ಇತ್ತೆರತ ಒಟ್ಟಿಗೆ. ಇತ್ತೆ ಒರ್ತಿ ವ್ಲಾಗ್ ಮನ್ಪೊಡು, ಬೋರ್ ಆವೊಂದುಂಡು. ಬೊಕ್ಕ ದಾದ ಪಂಡ, ಎನ್ನ ಈ ಇತ್ತೆ ವೀಡಿಯೋ ಶೂಟ್ ಮಂತೊಂದುಲ್ಲತಿ ಈ ಮೊಬೈಲ್ ಯಾನ್ ದೆತ್ತದ 3 ವರ್ಷ ಕರಿಂಡ್. ಎಡ್ಡೆ ಇತ್ತನ್ ಮೊಬೈಲ್, ಕ್ಯಾಮ್ರಾ ಮಾತ ಎಡ್ಡೆ ಇತ್ತಂಡು, ಸ್ಟೋರೇಜ್ ಮಾತ್ರ ಚೂರು ಕಮ್ಮಿ. ಆಂಡ ಆ ಮುರಣಿ ಬೂರ್ದು, ಯಾನ್ ಅವರ ಬಸ್ಸಿಟ್ ಬನ್ನಗ ಬೂರ್ದು ಬೊಕ್ಕ ಫುಲ್ ಹ್ಯಾಂಗ್ ಆಪುಂಡು ಮೊಬೈಲ್, ಸ್ಟಕ್ ಆವೊಂದುಂಡು ಫುಲ್ ಮೊಬೈಲ್ ಹ್ಯಾಂಗ್. ಅಂಚ ಎಂಕ್ ವ್ಲಾಗ್ ಮನ್ಪೆರ್ಲ ಬಂಗ ಆಪುಂಡು, ಎಡಿಟ್ ಮನ್ಪೆರ್ಲ ಬಂಗ ಆಪುಂಡು. ಐಕ್ ಯಾನ್ ಪೊಸತ್ ಮೊಬೈಲ್ ದೆಪ್ಪುಗಂದ್ಲ ಪ್ಲ್ಯಾನ್ ಉಲ್ಲೆ. ಒಂಜಿ ನೆಕ್ಸ್ಟ್ ವೀಕ್ ಮಿನಿ ದೆಪ್ಪುವೆನ್. ದೆತ್ತಡ ಐತಲ ವ್ಲಾಗ್ ಮಂತ ತೂಪವೆ ನಿಕ್ಲೆ. ಓ ಮೊಬೈಲ್ ಎಡ್ಡೆ ಉಂಡು ಒಂದು ನಿಕ್ಲೆ ಗೊತ್ತಿತ್ತನ ಕಮೆಂಟ್ ಮಂತ್ ಪನ್ಲೆ, ಎಂಕಲ ಚೂರು ಹೆಲ್ಪ್ ಆಪುಂಡು ತೊಂದ್ರೆ. ಒಂಜಿ ಸ್ಟೋರೇಜ್ ಮಸ್ತ್ ಇಪ್ಪೊಡು, ಸುಮಾರು ಇಪ್ಪೊಡು. ಬೊಕ್ಕ ಕ್ಯಾಮ್ರಾ ಎಡ್ಡೆ ಇಪ್ಪೊಡು, ಕ್ಲೀನ್ ಬರೋಡು ಫೋಟೋಸ್ ವೀಡಿಯೋಸ್ ಮಾತ. ಅಂಚಿತ್ನ ಮೊಬೈಲ್ ಓ ಗೊತ್ತಿತ್ತನ ಪನ್ಲೆ ಎಂಕ್. ಯಾನ್ ಎನ್ನಿನಿ, ಅವು ವೆನ್ಸ್ಡೇ ಮದಿಮೆ ಉಂಡತ, ಐಕ್ ದುಂಬು ಪೊಸತ್ ಮೊಬೈಲ್ ದೆತ್ತೊನೊಡು ಒಂದು ಪಂಡ ಶೋಕು ವೀಡಿಯೋಸ್ ಪೂರ ವ್ಲಾಗ್ಸ್ ಪೂರ ಮನ್ಪೆರ ಆಪುಂಡೊಂದು. ಆಂಡ ಆಪುಜಿ ಐಕ್ ದುಂಬು ಎಂಕ್ ದೆತ್ತೊಂಡ್ರೆ. ನೆಕ್ಸ್ಟ್ ವೀಕ್ ಆ್ಯಂಡ್ ಅಂಚ. ಬೊಕ ಎಂಕ್ 2 ತಾರೀಕು, ಇತ್ತೆ ವೆನ್ಸ್ಡೇ ಯಾನ್ ಮ್ಯಾರೇಜ್ ಪೋಪೆತ, ಐತ ನೆಕ್ಸ್ಟ್ ಡೇ ಪಿರ ಯಾನ್ ಮುರಣಿ ಪಂಡೆತ ಲಾಸ್ಟ್ ವ್ಲಾಗ್ಡ್, ಎನ್ನ ಮಿತ್ತುರ್ದು ಚಿಕ್ಕಪೊಲ್ಲೇರು ಪೊಪ್ಪನ ಮೆಗ್ಯಾರ್ ಲೆತ್ತೊಂದುಲ್ಲೇರಿಂದು. ಅಕಲ್ನ ಇಲ್ಲದಲ್ಪ ಒಂಜಿ ಚಾಮುಂಡಿನ ಕಟ್ಟೆ ಮತ್ತುಂಡು ದೇವಸ್ಥಾನ, ಅಲ್ಪ ಕೋಲ ಮತ ಉಂಡು ವರ್ಷದ. ಅಂಚ ಅಡೆಗ್ ಪೋಯರ್ ಉಂಡು, ಅಡೆಗ್ಲೇ ಇದೇರು ಮುರಾಣಿಲ ಪೋಯರ್ನೇ ಆತಿಜತ. ಅಂಚ 2 ತಾರೀಕಿಗೆ ಬಯ್ಯಾಗ ಬೇಲೆರ್ದು ಬತ್ತದು ಪೋದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಅಲ್ಪರ್ದು ಬೇಗ ಬರೋಡು, ಅಂಚ ಪ್ಲ್ಯಾನ್ ಮಂತದ. ಪಾಪಕ್ಲೆಗ್ಲ ಬೇಜಾರಾಪುಂಡತ ಪೋಯ್ಜಿನ ಅಂಚ. ದಾದ ಪಂಡ, ಕೋಡೆ ಒಂಜಿ ಇನಿ ಒಂಜಿ ಮಾರ್ನಿಂಗ್ ಅವನ್ ಬನ್ನಗ ತೆಡ್ಲು ಬರ್ಸ ಏರ್ನ ಊರುಡು ಪೂರ ಬೈದನ್ ಪನ್ಲೆ ಮುಲ್ಪ ಅಂತು ಜೋರು. ಎಂಕ್ ಆ ತೆಡ್ಲಿಗೆ ಎಚ್ಚರಿಗೆ ಆತಂದು, ಏತ್ ಮಲ್ಲ ತೆಡ್ಲು ಪಂಡ ಯಬ್ಬಾ. ಬೊಕ್ಕ ಇತ್ತೆ ತೂನಗ ದೊಂಬುಂಡು ಮುಲ್ಪ, ತೂಲೆ ಎಂಕ್ ಕಣ್ಣುಲ ಬುಡ್ರೆ ಒಂಜಿ ಜಾತ ದೊಂಬುಂಡು. ಕೋಡೆ ಪಂಡ ಒಂಜಿ ಮಾರ್ನಿಂಗ್ ಅವನ್ ಬೈದ ನಾಂದು ಯಾನ್ ಗಂಟೆ ತೂತಿಜೆ ಏತಾತನಂದು. ಎಂಕ್ ಆ ತೆಡ್ಲಿಗೆ ಮಾತ್ರ ಎಚ್ಚರಿಗೆ ಆತನು. ಇತ್ತೆ ತೂಲೆ ಏತು ಶೋಕು ದೊಂಬುಂಡು. ನಮ್ಮಲ್ಲ ಡ್ರೆಸ್ ವಾಶ್ ಮಂತೊಂದುಲ್ಲೆರ್, ತೂಪವೆ. ತೂಲೆ ಗಾಳಿ ಬರ್ಸಾಗ ಫುಲ್ ಕಜವು ಮಾತ ಬೂರ್ದುಂಡು ಸ್ಲ್ಯಾಪ್ದ ಮಿತ್ತು, ಸ್ಲ್ಯಾಪ್ದ ಸ್ಟೆಪ್ದ ಮಿತ್ತು ಪೂರ ಬೂರ್ದುಂಡು. ಫುಲ್ ಅಡಿಪೊಡಿತ್ತೆ. ಇನಿ ಎಂಕ್ಲೆಗ್ ಚಾಗ್, ಕಾಂಡೆದ ಚಾಗ್ ಇಡ್ಲಿ, ಇಡ್ಲಿ ಸಾಂಬಾರ್ ಬೊಕ ಚಾ. ಉಂದು ತೂಲೆ ಎಂಕಲ್ನ ಬಾರೆದ ಕೈಲ್ ಪಾರ್ದ್ಂಡ್, ಎಲ್ಯ ಒಂಜಿ ಕೈಲ್ ಪಾರ್ದ್ಂಡ್. ಉಂದು ಪೂರ ಎನ್ನ ಪೊಪ್ಪ ನಡ್ತಿನ ಬಾರೆದ ದೈ ಪೂರ. ಮುರಣಿ ಮುಲ್ಪ ಕ್ಲೀನ್ ಮಂತಿನಿ, ಆದ್ರೆ ಫುಲ್ ಕಜವು ಬೈದ್ಂಡ್ ಪಿರ. ಅವು ಬರ್ಸಗ್ ಬೊಕ ಗಾಳಿಗ್ ಪೂರ ಫುಲ್ ಕಜವು ಬತ್ತ್ ಬೂರ್ದುಂಡು. ಉಂದುವೇ ಇಲ್ಲ್ ಎಂಕಲ್ನ ಬಾಡಿಗೆ ಕೊರ್ತಿನ. ಉಂದೆಟ್ ದುಂಬು ಎನ್ನ ಚಿಕ್ಕಪ್ಪನಕ್ಲ್ ಇತ್ತೆರ್, ಇತ್ತೆ ಬಾಡಿಗೆ ಕೊರ್ತ ಎಂಕುಲು. ಉಂದು ತೂಲೆ ಕೆಂಬುಡೆದ ಬೂರು. ಉಂದು ಫುಲ್ ಇತ್ತೆ ಬಲ್ಲೆಡ್ ಪೂರ ಉಂದುವೇ ಉಂಡು, ಕೆಂಬುಡೆದ ಬೂರೇ ಪರಡುದು ಪೋತುಂಡು. ನೆತ್ತ ಇಡೆಟ್ ಒಂಜಿ ತೌತೆದಲ ಬೂರುಲ ಉಂಡು, ಮುರನಿ ಒಂಜಿ ತೌತೆ ತಿಕ್ಕುದಿತ್ತುಂಡು. ಇಂಬೆನ್ ತೂಲೆ ಇಂಬೆನ್ ತೂಲೆ ಸ್ಟೈಲ್ ಇಂಬೆರ್ ಜೈದಿನ ಸ್ಟೈಲ್ ತೂಲೆ ಓಲುಂದಿಜ್ಜಿ ಜೆಪ್ಪುನಿ ನಿದ್ರೆ ಪಂಡ ಆಂಡ್ ಎಲ್ಲೆರ್ದೆ ನಿದ್ರೆ ಇಡೀ ದಿನ ನಿದ್ರೆ ಮನ್ಪುನಿ ಉಂದುವೇ ಬೇಲೆ. ಇಂಬೆಗ್ ಪ್ರಾಯ ಆಂಡ್ ಅಂಚ ಇತ್ತೆ ಜೆಪ್ಪುನಿ ಇಡೀ ದಿನ ಆಯೆ ದಾಲ ತೀರುಜಿ ಇಂಬೆ ಇಂಬೆ ಜೋರು ಇಂಬೆ ರಾಪಟದಯೆ. ಓಕೆ ನನ ಎಂಕ್ ಲೇಟ್ ಆಂಡ್ ಯಾನ್ ಫ್ಯಾನ್ಸಿಗ್ ಪೋದು ನನ. ತೂಲೆ ಫ್ಯಾನ್ಸಿರ್ದ್ ಒಂಜಿ ಸ್ಟಿಕ್ಕರ್ ದೆತೊಂಡೆ ಪಂಡ ಅವು ಮದಿಮೆಗೆಲ್ಲ ಒಂಜಿ ರೆಡಿ ಆನಗ ಪಾಡ್ರೆ ಬೊಕ್ಕ ಒಂಜಿ ಐಲೈನರ್ ಖಾಲಿ ಆದಿತ್ತ್ಂಡ ಅವು ದೆತೊಂಡೆ ಬೊಕ್ಕ ಒಂಜಿ ನೇಲ್ ಪಾಲಿಶ್ ಬೊಕ್ಕ ಲಿಪ್ಸ್ಟಿಕ್ ಬೊಕ್ಕ ಬ್ಯಾಂಗಲ್ ದೆತೊಂಡೆ ಬೊಕ್ಕ ರಡ್ಡ್ ಸ್ಟಡ್ ಇಯರ್ ಸ್ಟಡ್ ದೆತೊಂಡೆ ಡೈಲಿ ವೇರ್ಗ್ ಬೊಕ್ಕ ಪಿನ್ ಮಾತ ಅವು ಎಲ್ಯ ಎಲ್ಯ ಐಟಮ್ ಮಾತ ದೆತೊಂಡೆ ಕೆಲವು. ಯಾನ್ ಏಕಡ್ ಪಂಡೆ ಎಂಕ್ ದೂರ ಪೋಯೆರ್ಲ ಉದಾಸೀನ ಆವೊಂದುಂಡು ಆಂಡ ಇತ್ತೆ ಯಾನ್ ಪಿದರ್ದ್ ಉಂತುದೆ ದೂರ ಪಂಡ ಯಾನ್ ಚೂರು ವ್ಲೋಗ್ ವೀಡಿಯೋ ಮಂತುದು ಎಡಿಟ್ ಮನ್ಪೆರೆ ಕುಲ್ದಿತ್ತೆ ಆತ್ ಪೊರ್ತುನ ಅಣ್ಣೆ ಪಂಡೆ ಅಜ್ಜಿ ಇಲ್ಲಗ್ ಪೋದು ಬರ್ಕ ಬರ್ಪನಾಂದ್ ಅಂಚ ಪಿದಡಿಯೆ ಯಾನ್ಲ ಎಂತು ಇಲ್ಲಲ್ ಫ್ರೀ ಉಲ್ಲೆ ಅತ ಎಂತು ಗಾಡಿಡ್ ಪೋಪುನಿ ಅತ ಅಂಚ ಆವು ಬರ್ಪೆ ಪಂಡೆ ಅಂಚ ಜಸ್ಟ್ ಇಂಚನೆ ಪೊಕ್ಕಡೆ ಬೋರ್ ಆಪುನೆಕ್ ಪೋದು ಬರ್ಕಂದ್. ಉಂದು ಅಜ್ಜಿ ಇಲ್ಲಗ್ ಪೋಯಿನ ವ್ಲೋಗ್ ಲ ನೆಟ್ಟೆ ಪಾಡ್ರೆ ಆಪುಜಿ ಎಂಕ್ ಒಂಜೆ ವ್ಲೋಗ್ ಮಸ್ತ್ ಮಲ್ಲ ಆಪುಂಡು ಯಾನ್ ಪಾರ್ಟ್ 1 ಪಾರ್ಟ್ 2 ದ ಲೆಕ ಪಾಡುವೆ ವೀಡಿಯೋ ಇನಿ ಒಂತೆ ಎಲ್ಲೆ ಒಂತೆ ಅಂಚ ಪಾಡುವೆ. ಅಂಚ ಇತ್ತೆ ಅಜ್ಜಿ ಇಲ್ಲಗ್ ಪೋವೊಂದುಲ್ಲ ಖುಷಿ ಆವೊಂದುಂಡು ಮಸ್ತ್ ಸಮಯರ್ದ್ ಬೊಕ್ಕ ಪೋವೊಂದುಲ್ಲೆ ನೆನೆಪಂದೆ ಪಿದಡ್ನಿ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. ತನಿಷ್ ಉಲ್ಲೆ ಅತ ಆಯೆ ಅವ್ಲೆ ಇಪ್ಪುನಿ ಆಂಟಿ ತನಿಷ್ ಪೂರ ಅವ್ಲೆ ಇಪ್ಪುನಿ ಅಂಚ ಪೋವೊಂದುಲ್ಲ.